ಪೊರ್ಲಕಂಠದ ಕಂಬಳವು ಧಾರ್ಮಿಕ ವಿಧಿವಿಧಾನದ ಮುಖಾಂತರ ಚಾಲನೆ ಕೊಡುತ್ತಿದ್ದರೆ ಮಾತಾ ಮಲ್ಲ ಭಿನ್ನಕಲ ಸಮೂಹಗಳು ಈ ಪೊರ್ಲಕಂಠದ ಜಯ ವಿಜಯ ಜೋಡುಕರೆ ಕಂಬಳ ಪ್ರಾರಂಭ ಹೊಂದಿದ್ದು ನೆಂಪುಗು ಈ ಒಂಜಿ ಪೊರ್ಲಕಂಠದ ಜಯ ವಿಜಯ ಜೋಡುಕರೆ ಕಂಬಳ ಮಾತ ತಂತ್ರಿಲು ಬಕ್ಕ ಮಾತ ಮಲ್ಲ ಬಿನ್ನಿರು ಈ ಒಂಜಿ ಕರೆಕ್ಕೆ ಜೊತೆದು ಈ ಒಂಜಿ ಪೊರ್ಲಕಂಠದ ಕಂಬಳವು ಚಾಲನೆಯನ್ನು ಕೊಡುತ್ತಿದ್ದರೆ ನಿತ್ಯ ಒಂತೆ ಪೊರ್ತುಗು ಈ ಒಂಜಿ ಮಲ್ಲ ಚೌಡಿಡು ಸಭಾ ಕಾರ್ಯಕ್ರಮ ನಡೆಬೆರುಂಡು ಪೊರ್ಲಕಂಠದ ಜಯ ವಿಜಯ ಜೋಡುಕರೆ ಕಂಬಳದ ಚಾಲನೆಯನ್ನು ಕೊಡ್ತೇವೆ ಸಭಾ ಕಾರ್ಯಕ್ರಮ ನಡೆಸಿಕೊಂಡು ಮಾತ ತಂತಿರ್ಲು ಪಕ್ಕ ಮಲ್ಲ ಬಿನ್ನಿರು ದಯಮಂತ್ರಿ ವೇದಿಕೆಗೆ ಬತ್ತದು ಆಸನವನ್ನು ಉದ್ಘಾಟನೆ ಮಾಡ್ತಿರಲಿರಿ ಶ್ರೀ ವೇದಮೂರ್ತಿ ಬ್ರಹ್ಮಶ್ರೀ ವಿಠಲದಾಸ್ ತಂತ್ರಿ ನೇರಬೈಲು ಮಂಗಳೂರು. ಈ ಪೊರ್ಲಕಂಠದ ಸಭಾ ಕಾರ್ಯಕ್ರಮದ ಗುರಿಕಾರ್ಮೆಯನ್ನು ವಹಿಸಿರಲಿರಿ ಗುರು ಹಿರಿಯರನ್ನ ಆಶೀರ್ವಾದನಕ್ಕೆ ತಂದು ನೇತ್ರಾವತಿದ ತುದಿತ ಬೈಟ್ ಆಪಿನಂಚಿತ್ತಿನ ಪೊರ್ಲಕಂಠದ ಕಂಬಳ ಜಯ ವಿಜಯ ಜೋಡುಕರೆ ಕಂಬಳ ಕೀರ್ತಿ ಶೇಷ ದಿವಂಗತ ಜಯಗಿಂದ ಶೆಟ್ಟರ ಮೇಲೆ ನೆನಪು ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಗಣಪತಿ ಇಳಿದು ಬಾ ಇಳಿದು ಬಾ ಇಳಿದು ಬಾ ಗಣಪತಿ ಕೈಲಾಸಗಿರಿಯಿಂದ ದರಗಿಳಿದು ಪತಿ ಕೈಲಾಸಗಿರಿಯಿಂದ ದರಗಿಳಿದು ಬಾ ಬೆಳಗಿ ಬಾ ಹೊಳೆದು ಬಾ ಬೆಳಗಿ ಬಾ ಹೊಳೆದು ಬಾ ಗಣಪತಿ ಗಣಪತಿ
ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ, ಮುತ್ತಿರುವ ಕತ್ತಲನ್ನು ದೂರ ಮಾಡುವ, ಬಾ ಬಾ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ. ಬಂಧುಗಳೇ, ನಮಕ್ ಮಾತೆರೆಗಳ ಗೊತ್ತಿತ್ತಿನ ಪ್ರಕಾರ ಕೀರ್ತಿಶೇಷ ಶ್ರೀ ಜಯಗಂಗಾಧರ ಶೆಟ್ಟರ್ನ ನೆಂಪುಡು ನಡಪುನಂಚಿನ 7ನೇ ವರ್ಷದ ಈ ಒಂಜಿ ಕಂಬಳದ ಕೂಟ ಬಾರಿ ಗೌಜಿಡು ಈ ಊರ್ದ ಪ್ರತಿ ಒಂಜಿ ಸಂಘ ಸಂಸ್ಥದ ಹಿರಿಯ ಕಿರಿಯ ಬಂಧುಲ್ನ ಒಂಜಿ ಪ್ರೋತ್ಸಾಹ ನಡಪುನು ಪಂಡದು ಪಂಡ್ರೆ ಬಾರಿ ಸಂತೋಷ ಒಂದುಂಡು. ದಯಾನ್ ಪಂಡ ಜಯಗಂಗಾಧರ ಶೆಟ್ಟರ್ನ ವ್ಯಕ್ತಿತ್ವ ಆ ರೀತಿ ಇತ್ತು. ಅರೆಗೆ ಒಂಜಿ ಗೌರವ ಕುರ್ಪಿನ ರೀತಿಡು ಈ ಒಂಜಿ ಕಂಬಳ ಆಯೋಜನೆ ಮಲ್ದೇರು ಅರ್ನ ಸುಪುತ್ರಯ್ಯನ ಶ್ರೀ ವೈದ್ಯನಾಥ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಉದ್ಯಮಿಲು ಆದಿತ್ಯನಂಚಿನ ಶ್ರೀ ಮನ್ಕುತೋಟ ಗುತ್ತು ಅನಿಲ್ ಶೆಟ್ಟರ್ ನೇತೃತ್ವಡು ಈ ಒಂಜಿ ಕಂಬಳಕೂಟ ನಡತುಂದುಂಡು. ಜಯಗಂಗಾಧರ ಶೆಟ್ಟರ್ನ ವಿಚಾರನು ಕರಿನ 7 ವರ್ಷಡು ಈ ಕೂಟೋಡು ಪಂಡಿತ ಆಂಡ ಕರಿನ 80 ವರ್ಷಡು ದಿಂಚ ಈ ಜಪ್ಪಿನ ಮೊಗರುಡು ಜಯನ್ನೇ ಪಂಡೆಯರು ಬಂದು ಪ್ರತಿ ಊರಿಯಾಗ ಗೊತ್ತಿತ್ತಿನಂಚಿನ ವಿಚಾರ ಆಂಡಲ ಈ ಒಂಜಿ ಕೂಟೋಡು ಅರ್ನ ಸಾಧನದ ಬಗ್ಗೆ ಒಂಜಿ ಪರಿಚಯ ಮನ್ಪು ನಾವು ಎಂಕಲ್ನ ಬಾರಿ ಆದ್ಯ ಕರ್ತವ್ಯವಾದುಂಡು. ಜಯಗಂಗಾಧರ ಶೆಟ್ಟರ್ ಕೃಷಿ ಕುಟುಂಬಡು ಪುಟುದಿರ್ತಿನ ಆಂಡಲ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ರಾಜಕೀಯ ಪೂರಾ ರಂಗೋಡ್ಲ ಆರು ಇತ್ತದು. ಜಪ್ಪಿನ ಮೊಗರು ಗ್ರಾಮಡು ಇಂಚಿನಡಲ ಅಭಿವೃದ್ಧಿ ಕೆಲಸ ಆದಿತ್ತಿನಿಂದ ಆಂಡ ಐತ ಒಂಜಿ ಪಾಲು ಕೊಡುಗೆ ಜಯಗಂಗಾಧರ ಶೆಟ್ಟರಿಗೆ ಉಂಡು ಪಂಡ್ರೆ ಬಾರಿ ಸಂತೋಷ ಒಂದುಂಡು. ಕರಿನ 40 ವರ್ಷಡು ಕರ್ಮಿಸ್ಥಾನ ಶ್ರೀ ವೈದ್ಯನಾಥ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾದ 2 ಸರ್ತಿ ಆ ದೈವಸ್ಥಾನದ ಬ್ರಹ್ಮಕಲಶದ ರೂವಾರಿ ಆದ ಇತ್ತೆ ಆ ಒಂಜಿ ಆತ್ ಪುರ್ಲದ ದೈವಸ್ಥಾನ ಇತ್ತಿನಿಂದಾಂಡ ಅವು ಜಯಗಂಗಾಧರ ಶೆಟ್ಟರ್ನ ಮಾರ್ಗದರ್ಶನಡು ಈ ಊರ್ದ ಮಾತೆರ್ನಲ ಸಾಕಾರಡು ಆ ವೈದ್ಯನಾಥನ ಅನುಗ್ರಹಡು ಆತನ ಪಂಡ್ರೆ ಬಾರಿ ಸಂತೋಷ ಒಂದುಂಡು. ಅದೇ ರೀತಿ ಮುಲ್ಪದ ಸರಕಾರಿ ಶಾಲೆಪ್ಪು ಅನೇಕ ಸಂಘ ಸಂಸ್ಥೆಲುಪ್ಪು ಈ ಊರುಡಿತ್ತಿನ ರಸ್ತೆಲುಪ್ಪು ಅತ್ತನ ಏರೆಗಾಂಡಲ ಕಷ್ಟ ಬತ್ತಿನ ಸಂದರ್ಭಡು ಅರ್ನ ಕೈತಲ್ ಪೂರ್ಣಂದಾಂಡ ಐಕೊಂಜಿ ನ್ಯಾಯ ಕೋರ್ಪುನಂಚಿನ ಒಂಜಿ ವ್ಯಕ್ತಿ ಇತ್ತಿನಂದಾಂಡ ಅವು ಕೀರ್ತಿಶೇಷ ಜಯಗಂಗಾಧರ ಶೆಟ್ಟರ್. ಆ ಅರ್ನ ಜೀವಿತಾವಧಿಡು ಮಲ್ತಿನಂಚಿನ ಕೆಲಸದ ಆ ಒಂಜಿ ನೆಂಪು ಜಪ್ಪಿನ ಮೊಗರ್ದ ಜನಕುಲು ಏಪಲ ಮರತಿಜೇರು ಅಂಚಾದೆ ಕರಿನ 7 ವರ್ಷುಳ್ಳ ಈ ಒಂಜಿ ಕಂಬಳ ಕೂಟಡು ಅರ್ನ ಸುಪುತ್ರೇರು ಕಾಲಿ ಒಂಜಿ ಫೋನ್ ಮಂತಲ್ಲಿ ಎತ್ತಿ ಕೊಡ್ಲೆ ಅರ್ನ ಗೌರವ ಕೊರ್ದು ಅರ್ನ ಇತ್ತದ ಸುಪುತ್ರೆ ಅವೇ ಸಾದಿರ್ ಪೋಪಿನ ಆ ಒಂಜಿ ಪೊರ್ಲುದ ಆ ಐಕೊಂಜಿ ಗೌರವ ಕೊರ್ದು ಈತ ಮಾತ ಒಂಜಿ 120 ಸಮಿತಿ ಮಲ್ತದು ಇತ್ತು ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಮಲ್ಪೆರ ಸಾಧ್ಯ ಆತನಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮನು ಇತ್ತನೆ ಕರೆ ವೈದಿಕ ವಿಧಾನದ ನೇತೃತ್ವ ವಹಿಸಿದು ಐಕ್ ಪೌರತ್ವ ಕೊರ್ದು ಎಂಕಲ್ನ ಒಟ್ಟಿಗೆ ನಿರಂತರವಾದ ಮಾರ್ಗದರ್ಶಕ ಆದ ಕದ್ರಿ ಶ್ರೀ ಮಂಜುನಾಥ ದೇವರನ ಒಂಜಿ ಕ್ಷೇತ್ರಡು ತಂತ್ರಿಲಾದ ನಮ್ಮ ಜಪ್ಪಿನ ಮೊಗಡ್ಲ ಮಾತಾ ಒಂಜಿ ಧಾರ್ಮಿಕ ವಿಧಿವಿಧಾನದ ಎಂಕ್ಲೆಗೆ ಮಾರ್ಗದರ್ಶಕರಾದ ಎಂಕ್ಲೆಗೆ ನಿರಂತರವಾದ ದೇವರನ ಆ ಒಂಜಿ ರೂಪ ದೇವರೇ ಕಣ್ಣು ನಂಗೆ ಕಣ್ಣು ತೋಜಿನಾಂಡಲ ಆ ದೇವರನ ಸ್ವರೂಪ ನಂಗೆ ಬತ್ತದು ಆ ಒಂಜಿ ನಮಕ್ ಆಶೀರ್ವಾದ ಕೊರ್ಪುನಂಚಿನ ಗೌರವಾನ್ವಿತ ವೇದಮೂರ್ತಿ ಬ್ರಹ್ಮಶ್ರೀ ವಿಠ್ಠಲ್ ದಾಸ್ ತಂತ್ರೇರು ಇತ್ತನೆ ಕರೆನು ಉದಿಪಾನ ಮಂತದ ನಮ್ಮ ಮಿತ ಚಾವಡ್ ಬತ್ತುಲ್ಲೇರು ಇತ್ತೆ ಸಾಂಸ್ಕೃತಿಕ ನಮ್ಮ ಸಭಾ ಕಾರ್ಯಕ್ರಮನು ಈ ಪೊರ್ತುಡು ಉದಿಪನ ಮಲ್ಪೆಲ್ಲರು ಅರೆನು ನಿಕಲ ಮಾತೆರ್ನಲ ಪರವಾದ ಇರುತ್ತ ಯಜಮಾನ್ರ ನಕಲ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ. ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿನಾರು ನಮಕ್ ಮಾತೆರೆಗಳ ಚಿರಪರಿಚಿತ ನಮಕ್ ಮಾತ್ರ ಕರ್ನಾಟಕ ರಾಜ್ಯಕ್ಕೆ ಚಿರಪರಿಚಿತ ಕರಾವಳಿ ಸಮೂಹ ಸಂಸ್ಥೆ ನೇತ ಅಧ್ಯಕ್ಷರಾದ ಧಾರ್ಮಿಕ ಸಾಮಾಜಿಕ ರಾಜಕೀಯ ಪ್ರತಿ ಒಂಜಿ ವಿಚಾರಡ್ಲ ಮುಂಚೂಣಿ ನಾಯಕರಾದ ಐಟ್ಲ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳ ಅಂದ್ ಪಂಡ ಗಣೇಶ್ ರಾವ್ ಮೇರೆಗೆ ಬಾರಿ ಒಂಜಿ ಆಸಕ್ತಿದ ಒಂಜಿ ಕ್ಷೇತ್ರ ಎಂಕಲು ಮುರಣ್ಯರನ್ನು ಅರ್ನ
ಕರಾವಳಿ ಸಮೂಹ ಸಂಸ್ಥೆಗೆ ಅತಿಥಿಯಾದ ಲೆಪ್ಪೆರ ಪೋನಾಗ ಕರಿಣ ಸರ್ತಿ ಇನ್ನುವೆ ವೇದಿಕೆಡಾರು ಗುರುಕರ್ಮ ವಹಿಸಿದ್ದೇರು ಆ ಸಂದರ್ಭಡು ದೇದಿನ ಆ ಫೋಟೋಸ್ನು ಒಂಜಿ ಕ್ಯಾಲೆಂಡರ್ ಆದ ದೀದು ಕಮ್ಮಲಡು ಅರೆಗೆ ಏತು ಅಭಿಮಾನ ಉಂಡು ಪಂಪಿನ ಆ ಸಂಕೇತವಾದ ಎಂಗ್ಲಿಗೆ ಕೊರ್ದು ನಿಮ್ಮ ಒಂದ ಕ್ಯಾಲೆಂಡರ್ಲ ಎಂಗ್ಲ ಕೊರ್ದು ಕಮ್ಮಲ ಅಭಿಮಾನಿಗಳಿಗೆ ಮಾತ್ರಲ್ಲ ಕೊರಡು ನಿಕ್ಲ ಇಲ್ಲಾಡು ಪ್ರತಿಯೊರಿನ ಇಲ್ಲಾಡ್ಲ ಈ ಕ್ಯಾಲೆಂಡರ್ ಉಪ್ಪೋಡು ಪಂಪಿನ ಒಂಜಿ ಆ ಕಂಬಳ ಒರಿಯೋಡು ಪಂಪಿನ ಉದ್ದೇಶಡು ಆರು ಒಂಜಿ ಎಂಗ್ಲೆ ಆ ಕಂಬಲದ ಅಭಿಮಾನ ತೋಜದೇರು ಅವತ್ತಂದೆ ಪ್ರತಿಯೊಂಜಿ ಕೆಲಸ ಕಾರ್ಯಡ್ಲ ಒಂಜಿ ಸಹಕಾರ ಕೊರ್ದು ಆ ಒಂಜಿ ಕಾರ್ಯಕ್ರಮ ಯಶಸ್ವಿನೊಟ್ಟಿಗೆ ನಿರಂತರವಾದ ಎಂಗ್ಲೆಗೆ ಬೆನ್ನೆಲುಬಾದು ಉಂತುನಾರು ಗಣೇಶ್ ರಾವ್ ಅರೆಲ್ಲ ಈ ಪೊರ್ತುಡು ನಿಖಲ ಮಾತಿರಲ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಬಂದೊಂದುಲ್ಲೆ ಕದರಿದ ಕಂಬುಲ ನಮ್ಮ ಹಿರಿಯರು ಬರೆದ ಮುನ್ನುಡಿ ಸಂಸ್ಕೃತಿಗಿಡಿದ ಕನ್ನಡಿ ಮೆರೆಸಿ ಬೆಳೆಸಿ ಉಳಿಸಲು ಮುಡಿಪಾಗಿರಲಿ ನರನಾಡಿ ಜಾತಿ ಗೀತಿ ಈ ಒಂದು ದೊಡ್ಡ ಕಟ್ಟದ ಜಯ ವಿಜಯ ಜೋಡಕರ ಕಮ್ಮಳಿಗೆ ಚಾವಣಿಯನ್ನು ಕೊಡುತ್ತಾರೆ ಶ್ರೀಯುತ ವೇದಮೂರ್ತಿ ಬ್ರಹ್ಮಶ್ರೀ ಉನ್ನತಾಸ್ಪತ್ರೆ ವೇದಿಕೆ ಮಾತ್ರ ಮಲ್ಲ ಬಿನ್ನೆಲ್ಲ ಜಯ ಗಂಗಾಧರ ಶೆಟ್ರು ಈ ಮಣ್ಣಿಗೆ ಏತ್ ಸೇವೆಯನ್ನು ಮಲ್ತದೇರ ಪನ್ಪಿಂಜಿತಿ ವಿಚಾರ ನಿಂತ ದಿವಸ ನಮಗೆ ಅನಿಲ್ ಶೆಟ್ರು ನಂಗೆ ತೋಜ್ಪ ಒಂದುಳ್ಳೇರು ಒಂಜಿ ಕಂಬಳ ಮಲ್ಪ ನಾವು ಪನ್ಪಿನವು ಅವೊಂಜಿ ಎಲ್ಲಿಯ ಕೆಲಸತ್ತೆ ಐತ ಪಿನ ಹೊಡೆದು ಅನೇಕ ವಾಂಚಿತಿ ಒಂಜಿ ಸಹಕಾರದ ವ್ಯವಸ್ಥೆಗಳು ಬೋಡು ಅಂಚನೆ ಐತ ಒಂಜಿ ಎಡ್ಡೆ ಅನುಭವಲ ಬೋಡು ಅನಿಲ್ ಶೆಟ್ರು ಮಾತಿರನ್ನ ಒಟ್ಟಿಗೆ ಸೇರಿಸ ಒಂದು ಆ ಕರ್ತವ್ಯ ನಿಂತ ದಿವಸಡು ಪುರ್ಲುಡು ಮಲ್ತೊಂದೇರನ್ ಪಣ್ಣಗಳ ಅವೊಂಜಿ ಮಣ್ಣದ ಒಂಜಿ ಗುಣಾಂದೆ ಪನೊಳಿ ಈ ಕರ್ತವ್ಯ ನನಲಾದ ಎಡ್ಡೆ ರೀತಿಯಾದ ಆವಾಡು ಅಂಚನೆ ಈ ಕರೆಕ್ಟ್ ಜತ್ತಿನ ಜಿತ್ತಿ ಪ್ರತಿ ಒಂಜಿ ವ್ಯವಸ್ಥೆಗಳ ನ್ಯಾಯ ಪಂಪಿನವು ಸತ್ಯ ಪಂಪಿನವು ತಿಕ್ಕಡು ಈ ಕರೆಕ್ಟ್ ಸತ್ಯ ಪಂಪಿನ ಉದ್ದೀಪನಕ್ಕೂ ಬರಡು ಪಂಪಿನ ಪಾತಿನ ಈ ಸಮಯಡು ಪನೊಂದು ಇಂಥ ದಿನಟ್ಟು ನಮ್ಮ ಹಿರಿಯರು ಜಯಣ್ಣನೇನು ನೆಂಚಿನ ದಿನ 6 ಮಲ್ತಿನ ಕೆಲಸ ಆ ವೈದ್ಯನಾಥನ ಧರ್ಮದರ್ಶಿಯಾದ ಅಧ್ಯಕ್ಷರಾದ ಕೆಲ ವರ್ಷ ಆಯ್ತ ಸೇವೆ ಮಂತ್ರಿಂಚಿನ ಜಯಣ್ಣಗೆ ಪಾದ ನಮಸ್ಕಾರ ಮುಲ್ಪುನ ಅಂಚಿನ ಸಂದರ್ಭ
ಇನ್ನು ಜೋಡುಕರೆ ಕಮಲ ಅಧ್ಯಕ್ಷರು ಅನಿಲ್ ಶೆಟ್ರು ಈ 7 ವರ್ಷೋಡು ಬಾರಿ ಪೊರ್ಲೋಡು నేను ಮಲ್ತೊಂದುಲ್ಲೇರು ಅಂಚನೆ ಕಂಬಳದಕ್ಲೆಗ್ ಪ್ರೋತ್ಸಾಹ ಕೊರೊಂದು ಅಂಚನೆ ಕಂಬಳದ ಮಾತ ಪದಾಧಿಕಾರಿಗಳ ಆ ಬೆಮ್ಮೆರ್ ಬೈದರ್ಲು ವಾವಂಜಿ ವಿಘ್ನಜನಕಲ ಕುಟುಂಬ ಸಂಸ್ಥೆರು ಪೊರ್ಲು ನಡಪದ ಕೊರಡು ಅನಿಲಣ್ಣೆ ಮಲ್ಪುಣಂಚಿನ ಕೆಲಸಗೂ ಅಕ್ಕಳು ಆ ಬೈದರ್ಲು ಆಶೀರ್ವಾದ ಕೊರಡು ಪಂಡದ ಎನ್ನರಟ್ಟು ಪಾತ್ರ ಪ್ರಪ್ರಥಮವಾಗಿ ಅನಿಲ್ ಶೆಟ್ರು ಮತ್ತು ಅವರ ಇಡೀ ತಂಡಕ್ಕೆ ಹೃತ್ಪೂರ್ವಕವಾದ ಶುಭಾಶಯಗಳನ್ನು ಈ ಸಂದರ್ಭದಲ್ಲಿ ಹೇಳ್ತೇನೆ. ಯಾಕೆ ಹೇಳಿದ್ರೆ ನಮ್ಮ ಹಿರಿಯರು ಹಾಕಿಕೊಟ್ಟ ಉದಾತ್ತವಾದ ದಾರಿ ಏನುಂಟು ಅದರಲ್ಲಿ ನಡೆಯುವುದು ಕಷ್ಟ ಬದಲಾದ ಸಂದರ್ಭದಲ್ಲಿ, ಆದರೆ ಅದನ್ನು ಉಳಿಸಬೇಕು. ನಗರದ ಮಧ್ಯಭಾಗದಲ್ಲಿ ಇದ್ದು ಹಿರಿಯರು ಏನು ಪ್ರಕೃತಿಯೊಂದಿಗೆ ಸಂಬಂಧ ಇಟ್ಟುಕೊಳ್ಳುವಂತ ಎಲ್ಲ ಕಾಯಕಗಳು ಇವತ್ತು ಏನಾಗ್ತಾ ಉಂಟು ಹೇಳುವ ಅಭಿವೃದ್ಧಿಯ ಹೆಸರಿನಲ್ಲಿ ಅರ್ಧ ಜ್ಞಾನವನ್ನೇ ವಿಜ್ಞಾನ ಹೇಳಿ ಅರ್ಥೈಸಿಕೊಂಡು ಅಜ್ಞಾನದಿಂದ ನಾವು ಪ್ರಕೃತಿಯಿಂದ ದೂರ ಹೋದಷ್ಟು ನಮಗೆ ಮಾನಸಿಕ ಮತ್ತು ದೈಹಿಕ ಸಮಸ್ಯೆಗಳು ಹೆಚ್ಚಾಗಿ ಇವತ್ತು ಸಮಾಜದಲ್ಲಿ ಐಶ್ವರ್ಯ ಇದ್ರು, ಹಣ ಇದ್ರು, ಅಂತಸ್ತು ಇದ್ರು, ಮನಃಶಾಂತಿ ಇಲ್ಲ ಹೇಳುವಂತ ಸ್ಥಿತಿಗೆ ನಾವು ತಲುಪಿದ್ದೇವೆ. ಪ್ರತಿಯೊಬ್ಬರು ಇನ್ನೊಬ್ಬರನ್ನು ಸಂಶಯದಲ್ಲಿ ನೋಡುವಂತ ವಾತಾವರಣ ಸೃಷ್ಟಿಯಾಗ್ತಾ ಉಂಟು. ಆದರೆ ನಮ್ಮ ಹಿಂದಿನ ಹಿರಿಯರು ದೈವಾರಾಧನೆ ಇರ್ಬೋದು ಅಥವಾ ಇಂಥ ಯಾವುದೇ ಕಾರ್ಯಕ್ರಮಗಳಿರ್ಬೋದು, ಕಂಬಳದಂತ ಕಾರ್ಯಕ್ರಮ ಮುಖಾಂತರ ಇಡೀ ಊರೇ ಎಲ್ಲರೂ ಒಂದೇ ತಾಯಿಯ ಮಕ್ಕಳ ಹಾಗೆ ಒಟ್ಟಿಗೆ ಕುಳಿತು ಅತ್ಯಂತ ಸೌಹಾರ್ದಯುತವಾದ ರೀತಿಯಲ್ಲಿ ಯಾವುದೇ ಜಾತಿ ಇರಲಿಲ್ಲ. ಇತ್ತ ಹೆಂಚಿನ ಪಂಡಲ ಓಟು ಬನ್ನಗಲ ಜಾತಿ ಇಜ್ಜಿನ ಜಾತಿ ನೆನಪಾಪುಂಡು ಜಾತಿ ಇತ್ತಜ್ಜಿ ಜಾತಿ ವ್ಯವಸ್ಥೆ ಪಂಪುನ ಕೇವಲ ವೈಯಕ್ತಿಕ ಜೀವನಕ್ಕೆ ಇತ್ತ ಅಂಚಾದ ಬಂದುಲೆ ಜಾತಿ ಮತ ಪೂರ ಬಿಡುದು ಪೂರೆಲ್ಲ ಒಂಜಪ್ಪೆನ ಜೋಕ್ಲೆಕ್ಕ ಒಂಜಾದ ಇಡೀ ಊರೇ ಮಲ್ಲಕ್ಲು ಎಲ್ಲೆಕ್ಲು ಪೊಂಜನಕ್ಲು ಆಂಜನಕ್ಲು ಬಂದು ಭೇದ ಇಜ್ಜಂದೆ ಇತ ದುಂಬ ಅವನು ಪೂರ ಪಿನಪೋಯ ದಯಪಂಡ ನಿಜವಾದ ಪನ್ಪೆ ಈ ದುಂಬು ಆರೋಗ್ಯಕ್ಕೆ ಮಸ್ತ್ ಎಟ್ಟೆ ವಿಟಮಿನ್ ಡಿ ಉಂಡು ದಯಪಂಡ ಎಂಕ್ಲ ಎಂಚಿನ ಕಾರ್ಯಕ್ರಮ ಮಲ್ತನ ಪ್ರಕೃತಿದೊಟ್ಟಿಗೆ ಮಲ್ತೊಂಡಿತ್ತ ಇನಿತ್ಯ ದುಂಬುಲ ಹೆಚ್ಚ ಬಸ್ಸಲ ಹೆಚ್ಚ ಚಲಿಲ ಹೆಚ್ಚ ದಯಗ ಪಂಡ ಎಂಕ್ಲ ಪ್ರತಿಯೊಂದಿನ ಪ್ರಕೃತಿನ ಆರಾಧನೆ ಮಲ್ಕೊಂಡಿತ್ತನ ಎಂಕ್ಲು ಇನಿ ಪ್ರಕೃತಿನ ವಿಕೃತಿ ಲೆಕ್ಕ ಮಲ್ತೊಂಡುಲ್ಲ. ಈ ಪರಿಸರದ ಜನಕ್ಲೆಗೆ ಹೃತ್ಪೂರ್ವಕ ಶುಭಾಶಯ ಪನ್ಪೆ ದಯಪಂಡ ನಗರ ಪ್ರದೇಶ ನಡುಟ್ಟು ಈತ ಮಲ್ಲ ಜಾಗ ನನ್ನಲ ಒರಿದನು ಪಂಡ ಹೆಚ್ಚಿನ ಇತ್ತೆ ಹಾಕಲು ಪಂಡ ಲೆಕ್ಕನೆ ಇದು ದೇವರನ ಆಶೀರ್ವಾದ ಮಾತ್ರ ಸಾಧ್ಯ ಅಂದು ಪನ್ನೊಂಡು ಬಯ್ಯ ಮುಟ್ಟ ಕಾರ್ಯಕ್ರಮ ಉಂಡು ಭಾಷಣ ಕೇಂದ್ರ ಬೈಜಿ ಎರುಕ್ಲು ರೆಡಿ ಆದುಲ್ಲ ಎನ್ನ ಭಾಷಣ ಉಂತಿ ಕೂಡ್ಲೆ ನಿಜವಾಯಿನ ಕಂಬಳ ಸುರಾಪುಂಡು ಬಂದರೆ ಒಂಜಿ ಪನ್ಪೆ ಕಂಬಳ ಮಲ್ಪುಗ ಪೂಜೆ ಮಲ್ಪುಗ ಐಜಿನ ದೇವಸ್ಥಾನದ ಕಾರ್ಯಕ್ರಮ ಮಲ್ಪುಗ ಉದ್ದೇಶ ಎಂಚಿನ ಪಂಡ ನಮ ಪೂರ ಒಂಜೆ ದೇವರನ ಆಶೀರ್ವಾದ ದೇವರ ಎಂಕ್ಲಿಗೆ ಹಣೆಟ್ಟು ಎಂಚಿನ ಬರೀತಾರೆ ಐನ ಅತ್ಯಂತ ಗೌರವಯುತವಾದ ನನವರೆಗೆ ಉಪದ್ರವ ಒಂದ್ ಲೆಕ್ಕ ಎಂಕ್ಲ ಜೀವನ ನನವರೆಗೆ ಏತಿ ಎಲ್ಲಿ ಅಳಿಲು ಸೇವೆ ಹಾಕೊಂಡು ಅವು ಪಾತೆರಡಿಪ್ಪು ತೆಲಿಕೆಡಿಪ್ಪು ಬೆಂಬಲಡಿಪ್ಪು ಈಚಿನ ಸಹಕಾರ ಅಡಿಪ್ಪು ಮಲ್ತೊಂಡು ನಂಜಿನ ಅರಕ ಕಮ್ಮಿ ಮಲ್ತು ಒರಿಯಗೆ ಬಂಗ ಇಪ್ಪನಾಗ ಆಯನ ಪುಗೆಲ್ ಕುಡ್ದು ಒರಿಯಗೆ ಸುಖ ಇಪ್ಪನಾಗ ಅವು ಎನ್ನ ವೈಯಕ್ತಿಕ ಸುಖ ಅಂದು ಐನ ಆರಾಧನಾ ಭಾವನಡು ಸುಖ ಸಂತೋಷಡು ನಡಪ್ಪು ನಂಚಿನ ಸಾದಿ ಎಂಕ್ಲೆಗೆ ದೇವರೇ ಪಾಡ್ದು ಕೊರಡು ಪಂಡು ನನರ್ಮೆ ಅನಿಲ್ ಶೆಟ್ರಿಗಾರನ ಇಡೀ ತಂಡಗೆ ದಯಪಂಡ ಅಮ್ಮೆರ್ನ ಪುದಾರನ ಒಂಜಿ ಕಾರ್ಯಕ್ರಮ ಪೂಜಾ ಓಲ ಇಜ್ಜಿಂದ ಸಂದರ್ಭ ಪಂಡ್ರೆ ಬಯಸಾವೆ ಅಂಚಿನ ಪೂಜಾ ರೂಪವಾಯಿನ ಕಾರ್ಯಕ್ರಮವನ್ನು ಊರ್ದಕ್ಕಳು ಪೂರ ಸೇರಿದೇರಿ ನಾನು ಒರಿ ಎತ್ತು ದಯಪಂಡ ಅದೇ ಒರಿ ಮಲ್ಪನ ತಾಕತ್ತಿತ್ತು ನಾನು ಒರಿ ಮಲ್ತೊಂಡಿದ್ದೀರಿ ದಯಪಂಡ ಪೂರೆಲ್ಲ ಒಟ್ಟಿಗೆ ಸೇರಿನಾಗ 10 ಕೈ ಸೇರಿನಾಗ ಆ ಪ್ರಾರ್ಥನೆ ದೇವರಿಗೆ ತಿಕ್ಕೊಂಡು ಪಾತೆರ ಪನ್ನೊಂಡು ಪೂರೆಲ್ಲ ಉತ್ತರೋತ್ತರ ಅಭಿವೃದ್ಧಿ ಆವಡ ನಿರಂತರವಾದ ವಾ ಕಾಲ ಪರಿವರ್ತನೆ ಅಂಡ ಬದಲಾವಣೆ ಅಂಡಲ್ಲ ಐಶ್ವರ್ಯ ಬತ್ತನ ಅಂತಸ್ತು ಬತ್ತನ ಜನಕ್ಲು ನಡುಟ್ಟು ಪ್ರೀತಿ ವಿಶ್ವಾಸ ಆದರ ಅಭಿಮಾನ ನಿರಂತರವಾದ ಒರಿಯೋಡು ಪಂಪನ ಪಾತೆರ ಪನ್ನೊಂದು ನರಮ್ಮೆ ವೇದಿಕೆ ಮಲಮಲ ಅತಿರಥ ಮಹಾರಥರುಲ್ಲೇರು ಹಿರಿಯರುಲ್ಲೇರು ನಿಕ್ಲಿನ ಪೂರ ತೂನಗ ಬಂಜಿ ನಿಲಿಕೆ ಹಾಪಂಡು ಖುಷಿ ಹಾಪಂಡು ದಯಪಂಡ ಒಂಜಿ ಸಿದ್ಧಾಂತಗೋಸ್ಕರ ಆ ಸಿದ್ಧಾಂತ ಇಂಚಿನ ಪಂಡ ಸಾಮಾಜಿಕ ಸಾಮರಸ್ಯವಕ ಪ್ರೀತಿ ಎಂಕಿ ನಿಮ್ಮಲ್ಲಿ ಕಾಸು ತೋಜಿ ರಾಜಕೀಯ ತೋಜಿ ಮಲ್ಲಾತಿಗೆ ತೋಜಿ ತಾಲ ತೋಜಿ ಎಂಕ ತೋಜಿನ ಬಂದುಲೆ ಪ್ರೀತಿ ವಿಶ್ವಾಸ ಆದರ ಅಭಿಮಾನ ಸಾಮರಸ್ಯ ಅವು ನಿರಂತರವಾದ ಒರಿಪುಂಡು ಪನ್ಪುನ ಪಾತೆರ ಪನೊಂಡು ನನರ್ಮೆ ಪೂರ ದೇವರಿಗೆ ದೈವನಕ್ಲೆಗೆ ಒಂದಿಸವಂಡು ಇನಿತ ಕಾರ್ಯಕ್ರಮ ಯಶಸ್ವಿ ಆವಡ ಪನ್ಪುನ ಬದಲಾದ ಯಶಸ್ವಿ ಆತುಂಡು
ಎಂದು ಪಂಪನ ಘೋಷಣೆ ಮಲ್ಪದ ಯಾಪಂಡ ಉತ್ಸಾಹ ತೂನಗ ಆಮೇಲೆ ಈಮೇಡ್ ತೂನಗ ಪೂರ ಕಡೆಟ್ ರೆಡಿ ಆದುಲ್ಲೇರು ನನ್ನ ಖಾಲಿ ಸಿಗ್ನಲ್ ತಿಕ್ಕನ ಮಾತ್ರ ಬಾಕಿ ಅಪಗ ಪೂರ ಇಪ್ಪೇರು ಬಯ್ಯ ಮುಟ್ಟ ಇಂಚ ಟೈಮ್ ಫೋನ್ ಗೊತ್ತಾಪುಜಿ ಅಂಚಾದ ಒಣಸಿ ಪಡು ಚಾಯ್ ಪಡು ಸಂತೋಷ ಪಡು ಖುಷಿ ಪಡು ಎಲ್ಲೆಲ್ಲ ಕಿರಿಕಿರಿ ಲಾಯರ ಬಲ್ಲಿ ಕಿರಿಕಿರಿ ಎಂಚಿನ ಇತರ ಉಲಾಯಿ ಪಡು ದಾಪಂಡ ನಮ ಬರ್ಪುನ ಕ್ರೀಡಾ ಮನೋಭಾವಡ್ ವಾ ಎರು ಗೆದ್ದುಂಡು ಇಜಿನ ಓ ಸೋಪುಂಡು ಪಂಪನ ಪ್ರಶ್ನೆ ಅತ್ತ ನಿಖಿಲ್ ಆ ರೀತಿ ಐನ ಸಾಂಕದಾರ ಏತ್ ಪ್ರೀತಿ ಏಕ ತೋಜಾದಾರ ಏತ್ ಭಂಗ ಬೈದಾರೆಂದು ಐನ ಸಾಂಕನಕ್ಲೆ ಗೊತ್ತುಂಡು ಅಂಚಾದ ಅವೇ ಪ್ರೀತಿ ವಿಶ್ವಾಸ ಸಮಾಜಮುಖಿ ಆದಿಪ್ಪಡು ಎಂಕ್ಲೆಕ್ಲ ಪೂರ ನಮ್ಮಕ್ಲು ಬಂದು ಆ ರೀತಿ ಐನ ಬಾಲನ ಸಾಂಕಲೆಕ್ಕ ಸಾಂಕದಾರ ಇಡೀ ಸಮಾಜ ಇಡೀ ದೇಶ ಎಂಕಲ ಪಂಪನ ಮನೋಭಾವಡ್ ನಮ್ಮ ಪೂರ ಒಂಜಾದ ಒಂಜಪ್ಪನ ಜೋಕಲೆಕ್ಕ ನಿರಂತರವಾದ ದುಂಬು ಪೋಯಿ ಪಂಪ ಸಭಾ ಕಾರ್ಯಕ್ರಮದ ಮಾತ ಮಲ್ಲ ಭಿನ್ನರಿಗಳ ಧನ್ಯವಾದ ಕೊಡುವಲ್ಲಿ ಶ್ರೀಯುತ ಉಮೇಶ್ ಅಧಿಕಾರಿ ಮುಖ್ಯ ಕಾರ್ಯದರ್ಶಿ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿದ ಪಾತ್ರಿ ಅಂಚನೆ ಮೂಲ್ಯನ್ನೇ ಉಮನ ಪೂಜಾರಲು ಮಕ್ಕಳಿಗೆ ಹೃತ್ಪೂರ್ವಕವಾದ ಕೃತಜ್ಞತೆಯನ್ನು ಸಲ್ಲಿಸುವ